Hey guys, welcome back to my YouTube channel. Ini kode mehendiಗೆ ಹೋದು ಇನಿತ್ತ ಮಾರ್ನಿಂಗ್ ಡೇ ಬಲ್ಪುಗಿತ್ತೆ ಎಕಡೆ ಅಂತ ಲಕ್ಕದ ಫ್ರೆಶ್ ಆದ ಮನಿ ಪನೆ ಕುಲೊಂದೆ ಪಂಡ ಮೇಕೈ ಪೂರ ಬೇನುಂಡು ಟ್ರಾವೆಲ್ ಮಾಡ್ತಿಲ್ಲ ವ್ಲಾಗ್ ಸ್ಟಾರ್ಟ್ ಅನ್ಪನಾಗನೆ ಪೂಜೆಲ ಒಂದೊಂದು ದೇವಸ್ಥಾನದ ಪೂರ ಅಕ್ಕನಕ್ಕನ ಬೇಲೆಡಿಲ್ಲಿರ ಅಮ್ಮ ಗುಂಟಾರ್ದಾರ ಹೋಗ್ತೀರ ಅಕ್ಕ ಉಲಾಯಿ ರೊಟ್ಟಿ ಅಂದಿನಿ ತಿಂಡಿ ಅಂಚ ಮಲ್ಪರ ಹೋಗ್ತದೆ ಅಂಕೆ ಬಿತ್ತಲ ಪಾಡ್ತಿದ್ದೆ ಕೋಡೆದು ಎತ್ತದು ನಾನು ಹಾಡೋಡು ಸಿಂಚನಾಲು ಉಲ್ಲೋಲು ಪೊಪ್ಪ ಪೇರುಗ್ಲ ಪೋತುಜೇರು ನನ್ನ ಪೋಡಿನ ಲೇಟ್ ಆಂಡ್ ಪಂಡವಲು ಕುಲ್ಲುದಿ ಟ್ಯಾರೇಸ್ದ ನೀರು ಪೂರ ಫುಲ್ ಆತ ನಾವು ದೆತ್ತದು ಕೂಡ ಹೊಸತು ನೀರು ಪಾಡೋಡೈತೆ 5 ಗಂಟೆ ಹಿಡ್ದು ಸ್ಟಾರ್ಟ್ ಮಾಡ್ತಿದ್ದೀರಿಗೆ ಇತ್ತೆ ಐನೇ ಊರ ದೆತ್ತದ ನೀರು ದೆತ್ತದ ಈಗ ನೀರು ಫುಲ್ ಮಾಡ್ತದೆ ಅಂಚ ಇನಿ ಅಕ್ಕ ಪೋಪುನ ದಿನ ಯಾನ್ ಏರ್ಪೋರ್ಟಿಗೆ ಪೋನಾಗ ಸಪ್ರೇಟ್ ವ್ಲಾಗ್ ಮಲ್ಪುನಂದಿಂದೆ ಐಡ್ದು ಮುನ್ನೊಂದು ವ್ಲಾಗ್ ಇಂಚೆನೆ ಪಾಡ್ಬಂದು ಯಾನ್ನೆಲ್ಲ ಮಾರ್ನಿಂಗ್ ಹೋಗ್ಪುನಾಲು ದಯಪಂಡ 2 ದಿನ ರಜ್ಜೆ ತೆತ್ತೊಂದು ಬರ್ತದೆ ನಾನು 2 ದಿನ ಇಂಕ ತಿಕ್ಕದು ನಾನು ಲಕ್ ಈಚುಂಡಲ್ಲ ದಯಪಂಡ ಮುರಂದಿನ್ಸಿಡ್ಡಾನು ಗಡಿ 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 ಬರೊಂದಿತ್ತೆ ಅಂಡ ಮುರಂದ ರಜ್ಜೆ ಅಂತ ಗೊತ್ತಾತಿಜಿ ಅವು ಪಂಡ ನಾನು ಒಂದು ಎಮರ್ಜೆನ್ಸಿ ಲೀವ್ ತೆತ್ತೊಂದಿತ್ತೇನೆ ತಂಚ ಬೊಕ್ಕ ಸೂಪರ್ವೈಸರ್ಲ ಚೇಂಜ್ ಆಂಡ್ ಇಂಕ್ ಹಾಸ್ಪಿಟಲ್ ಪೋಡುಂದು ಇತ್ತುಂಡು ಇಜೆಂಡೆಲ್ಲ ಪಂಡ ಮಸ್ತ್ ಎಲರ್ಜಿ ಆಪುಂಡು ಇಂಕ ಕಂಪೆಂಡ್ ದಾದನ್ ಗೊತ್ತುಜಿ ಆಂಡ ಟೈಮ್ ತಿಕ್ಕುಜಿ ಇಂಕ ಹಾಸ್ಪಿಟಲ್ಗೆ ಪೋರಲ ಇನಿ ಅಂಚಿ ಪೋಂಡ ಬನ್ನಗನೆ ಬೈ ಆಪುಂಡು ಬೊಕ್ಕ ವಾ ಹಾಸ್ಪಿಟಲ್ಗೆ ಪೋಪುನ ಎಲ್ಲ ಬೊಲ್ಪ ಬೇಗ ಪುಯ್ದಾಡ್ದು ಪೋರ ಅಂಡ್ ಚದಾದ ಅನ್ಪುನ ಗೊತ್ತುಜಿ ಆಂಡ ಇನಿ ಸೊ ಬೊಲ್ಪುದೆತ್ತೆ ತಿಂಡಿ ತಿನಾರ ತಿಂಡಿ ಮಲ್ಪೊಡಾತೆ ಕಾಯಿ ಇಂಕಲ್ನ ಪೆತ್ತ ಒಂಜಿ ಕಂಜಿ ಪಾಡ್ದು ಇನ್ನು ಮೂಜಿ 4 ದಿನ ಅಂಡೋಡ ಅಂಚ ಕಂಜಿಲ್ಲ ತುಜ ಪರ ಪೊಪ್ಪೆ ಬುಕ್ಕ ಟ್ಯಾರೇಸ್ಲ ಪೋಯಿ ಬಲೆಗೈ ಸ್ಯಾನಿತೆ ಇಯರಿಂಗ್ಸ್ಲ ಪಾಡಿ ಇಂಕ ಕೆಬಿತಾವು ಮತ್ತು ಇಜ್ಜೆಂಡ ಆಪುಂದ ಇಜ್ಜಿ ಪಕ್ಕ ಪಾಡಿ ಮೊಲ್ಲೆನ್ ತುಲೆಲ್ ತಗೊಲ್ಲ ಚಿರ್ಕು ಅನ್ನೋದು ಕಿದಕ್ಕೆ ಪೋಯಿ ಪೂರ ಬೆತ್ತದ ಇಂಚೆದು ಅನ್ನೋದು ಅಕ್ಕದು ರೊಟ್ಟಿ ಅಂತಂದು ಪುಲ್ಪರ್ದ ಪೋಪುನು ಬೆತ್ತ ಕಂಜಿ ಬಾರ್ದು ನಾನು ಅಂಡೈತೆ ಇಂಕಲ್ಲ ಅಮ್ಮ ಪನೊಂದಿತ್ತೇನೆ ನನಂಜಿ ಪೆತ್ತದ ಎತ್ತನಾರು ಉಂಡು ನೆಟೆ ಉಂಡು ಒಂದು ಬಟ್ ಅವು ದೆತೊಂದೇರೆಂದು ಕರೆಕ್ಟ್ ಪಂತೆರದಾದನ್ನು ಗೊತ್ತಿಜ್ಜಿ ಪಂಡ ಎಂಗ್ಲ ಶಿಫ್ಟ್ ವೈಸ್ ಬೇಲೆ ಅವು ಕಾಲ್ಡ್ ಪಾತೆರ ಅಮ್ಮಗ್ಲ ಟೈಮ್ ಇತ್ತು ನಿತ್ತಿಜಿ ಬೀಸಿ ಇತ್ತು ನಿತ್ತು ನಾನು ಚುಚ್ಚೂರು ಪಾತೆರನ್ನು ಮತ್ತು ದೀವ ಒಂದಿತ್ತ ಆ್ಯನ್ ಪೆತ್ತಲ ತೊಜಪಾಡು ಕಂಜಿನ್ಲ ತೊಜಪಾಡು ಕಂಜಿ ಉಂಡಿಯ ನೆಲ್ಲಯ ಅಂತೆ ಒಂದು ಫಸ್ಟ್ ಬರ್ತದ ಮುರಾನಿ ಪಂಡತೆ ಒಂದು ಬೊಕ್ಕ ಮುರಾನಿ ಕೊನತನ ಪೆತ್ತ ಒಂದೇ ಕಂಜಿ ಪಾಡ್ದನ ಒಂದು ರಡ್ಡು ಇಲ್ಲದನೆ ಪೆತ್ತ ಪೂರ ತೂವೊಂದುಂಡೆ ನಾನು ಇಲ್ಲಿ ಏರು ಮಾರೆ ವೀಡಿಯೋ ತೆಪ್ಪುನ ಏನು ಒಂದು ನಮನ ಇಲ್ಲದ ಕಂಜಿ ದೊಂಬುದ ಕಂಜಿ ಒಂದು ನಮನ ಎಲ್ಲಿಯ ಬಾಲೆ ಪೊಣ್ಣು ಕಂಜಿಯ ಪಾಡ್ದನ ಪುದರ್ದದೆ ಅಪ್ಪುದೀತನ ಪುದರ್ದದೆ ಅಯ್ಯೋ ನಕ್ಕರ ನಂಡು ನಕ್ಕರದುಂಡು ಸ್ವಾಮಿ ಇತ್ತೆ ಟ್ಯಾರೇಸ್ತೆ ಮಿತ್ತ ಪೋಯಿ ಇಲ್ಲದ ಎಕ್ಸ್ಟ್ರಾ ಬೇಲೆದ ಅಲ್ಲ ಆತಿಜಿ ಎಕ್ಸ್ಟ್ರಾ ಬೇಲೆಲ್ಲ ಆಪು ನಿಂಚ ಯಾನ್ ಪೋದು ಒಂಜಿ ವಾರ ಏತ ದಿನ ಐನಾತೆ ಬೊಕ್ಕ ಇತ್ತು ಬೇಲೆಲ್ಲದಲ್ಲ ಸದ್ಯಗ್ ಇಜ್ಜಾತೆ ಮಲ್ಪರ ಆಂಡ ಹತ್ತಿಯ ಗುಜ್ಜಿದೆ ಪರುಂಡು ಅನ್ನೊಂದು ಇತ್ತೇರಮ್ಮ ದೆಪ್ಪರ ಜನ ಬತ್ತಿತ್ತೇರಂದು ದೆತ್ತಿದ್ದೀರೆ ಹಾಂ ನೆಟ್ಟಲ್ಲಿ ದೆತ್ತಿದ್ದೀರತ್ತ ಇಂಕ ಅವ್ಲ ಏರ್ ಪುಕ್ಕಿಯಲ್ಲಿ ಹಂಗಿದ ಬಟದ್ ಮಾಡಿಯ ಪಕ್ಕರ ಟ್ಯಾರಿಸ್ ಬೋತಜ ಪದಾರ್ಥ ಅವು ಗುಜ್ಜಿ ದೆತ್ತದ ನಾಂಡ ಸೈಡ್ ತೆಗೆದೆತ್ತನ ಯಾನವ್ವೆ ಸ್ವಲ್ಪ ಬಗ್ಗನು ಒಂದಿತ್ತನೆ ಅದು ಒಕ್ಕ ಡಿಫ್ರೆನ್ಸ್ ಗೊತ್ತಾಯ್ತು ಪತಂಬರ ಬನ್ಯತೆಯ ಬೋದು ಹೋಗು ಜನ
ಕೂಲಿ ತೆಕ್ಕರ್ ನಾನು ವಾ ಟೈಮ್ ಅವಡು ನೀರು ಗೊತ್ತಿನ ನೆಟ್ ಹಿಡ್ದು ಕಾಪನ್ನ ದಾದಾ ಬನ್ನಿ ನೀರ್ದೋಲ ಉಂಟು ದಾಯನ ಕೊನತ ದೀತನ ಲಾಗನ ಮಲ್ಪುನ ಪೂರ ಅಕಲೆ ಐನ್ ಪನ್ಪುನ ಎರ ಮಲ್ತಲೇಕ ಚಪ್ಪಲ್ದೈತೆ ದೇಗೋಡಿ ಜನಕ್ಕೆ ಮೆಲ್ಲ ನಡಪಿಯ ಏತ್ ಬಂಗುಂಡು ನೀರು ಖಾಲಿ ಮಂತ ನೀರು ಜಿಂಜಾರ ನೀ ಕೇದಾದ ಗೊತ್ತು ಆ ಏಯ್ ಬಾರಿ ಕೊಂಡು ನೀರು ಓ ಮಸ್ತ್ ದಿನ ತೊಕ್ಕ ಕೇಂಡಿಯ ಮೀನು ಪಾಡ್ದನಾ ನಿನ್ನ ದೂರ ನೋಡಿ ಕೋಲ್ಡ್ ಉಂಡುದಿ ಸೋಕ ಹಂಡಿ ಬೊಕ್ಕ ದೊಂಬನ ಬೆಚ್ಚಾಪು ನೀರು ಇತ್ತೆ ಮೈತನ ಫ್ಲೈಟ್ ಅಕ್ಕನಲ್ಲಿ ಇಂಡಿಗೋನ ನೀನು ಅಕ್ಕ ಹೋಗ್ಬೋದು ನೆಟ್ ಫ್ಲೈಟ್ ಇಡು ತೊಜಪದೆ ದುದಿಯೋದು ಮಲ್ಲುಂಡು ಅಂಚದೀತು ಮಲ್ಲ ತೋಚು ನೋಡ ಸಿಗಬಹುದು ಬತ್ತ ನಾನು ಬೊದ್ದರ ತಿಂಡಿ ತಿಂತೀನಿ ಆಲ್ರೆಡಿ ಟೈಮ್ 8:15 ಅಂದತ್ತಂಡು ತಿಂತು ಕೊಡೆಲ್ಲ ಸರಿ ತಿಂತಿ ಜಡೆಗೆ ಮದ್ರಂಗಿ ಪೋತ ತಿಂತಂದು ಆಲೇಜಿ ಇಂಕ ಪಂಡಿತ ಕೋರಿಲ ಮಸ್ತ್ ಕಮ್ಮಿ ಐತೆ ಅಂತ ತಿನ್ಪುನ ಆಸೆನ ಮಾತ್ರ ಹಾಕುನ ಇಲ್ಲಡ್ಲ ತಿಂದೆ ಪೋತುನ ಇಲ್ಲಡೆ ತಿನ್ನಾಗ ಯಾವ ಒಂದು ಅಂಚ ಫೀಲ ಬಂದಿತ್ತಂಡು ಅವು ಒಬ್ಬದಿ ಕುಳಿತಿತ್ತನ ದಂಡೆದ ಅಂಚ ಅವಳಂತೂ ಸೇಮೆ ದಡ್ಡೆ ಐತದೆ ಸೇಮೆ ದಡ್ಡೆ ಇಂಕ್ಲಿಗೆ ಏರಿಗಲೇ ಇಷ್ಟ ಆಗ್ತದೆ ದಾದನ ಗೊತ್ತು ಜಿಂಕ್ಲಿಗೆ ಇಲ್ಲಡಿ ಏರಿಗಲ ದಾದನ ಗೊತ್ತು ಮಾತ್ರೆಗಳು ಇಷ್ಟ ಇಪ್ಪುಂಡು ಮಾತ್ರೆಗಳು ಇಷ್ಟ ಇಪ್ಪುಂಡು ಮೊಲ್ಪ ಕಡೆ ಅನ್ಪುನ ಮೊಲೆ ಬೊಕ್ಕ ಇಷ್ಟ ತಿನ್ಪುಂಡು ಸೇಮೆ ದಡ್ಡೆ ಎಂಕ್ಲನ ಇಲ್ಲಡಿ ಏರಿಗಳು ಇಷ್ಟ ಆಗ್ತದೆ ಸೇಮ ಕೊಡವೇ ಇತ್ತನ ಅಂಡಲ್ಲಿ ನಾನು ಒಂಜಿ ಕಾಲಿದೆ ತಂದಿತ್ತನ ಮಣಸು ಗುಚ್ಚಿನಂದು ಅದೇ ಚೂರು ತಿಂತನ ಬಟ್ ಮಣಸು ಮಾತ್ರ ಸೋಕಿತ್ತಂದು ಕಬಾಬ್ ಮಾತ್ರ ಸಕ್ಕತ್ತಿತ್ತನ ಲೆಗ್ ಪೀಸ್ಲ ಬುರ್ದಿತ್ತನ ಅಂಡ ಹಸೆ ಕೇಕ್ ಅದಾದನ ಹಿಂಗೆ ತಿನ್ನಾರ ಆಯ್ಜಿ ಅಕ್ಕ ತಿಂಡಿ ತಿನ್ನೋದಿಲ್ಲ ಆಡೋದಿ ಮಲ್ತದ್ದು ನಮಕ್ ನಾನು ಅಲ್ವ ಸಿಕ್ಕಿ ಹಾಕೊಂಡಿ ಬುಲ್ಪುಗೆ ನಿತ್ತಬೋದ ಅಯ್ಯೋ ಇದು ಅದು ಬಲ್ಪುದ ಎಡ್ಮ ಕಾಲ ಹಿಂಗೆ ಇತ್ತೇನೆ ದೊಂಬು ರೊಟ್ಟಿ ಮಸ್ತ್ ತಿನ್ನತಕ್ಕ ಎನ್ನ ಎಂಕಾಂಡ ಮುಂದೇರೇ ಮಂತದನ ಡ್ಯಾಡಿ ಓದ್ಲೇರು ಹೆಂಗ್ ಗೊತ್ತಿದೆ ಹೆಂಗ್ ಮಲ್ತ್ಕೋರು ಹಿಂಗ್ ಬರ್ಪುಜಿ ದಾಲ ಅಂತಾರೆ ಮತ್ತೆ ಸಮಯ ದಾಲ ದಾಲ ಉಂದುಲ ಬರ್ಪುಜಿ ಮುಂದು ದಾನೆ ಮಲ್ಪರ ಹಿಂಗ್ ಬರ್ಪುಂಡು ಉಂದು ಮತ್ತೆ ಉಂದು ಮಲ್ಪುಜೇನೆ ನಿಲ್ಲಡು ಅಂಡ್ ಇತ್ತೆ ಪನ್ಪುನೆ ಈ ಬೀ ಶೇಪ್ ಹೊಡ್ದಾದುಂಡು ಹೆಂಗ್ ಮಲ್ಪರ ಅರ್ಪುಂಡು ಗೈಸ್ ಸುಳ್ಳು ಪನ್ಪುನದ ಪ್ರಾಮಿಸ್ ಬರ್ಪುಂಡು ಹೆಂಗುಂದು ಅಂಡ್ ಇತ್ತೆ ಮೊಕ್ಕಲು ಮೋಲ್ ಮಲ್ತು ಕೊರೋಡು ಅಕ್ಕಗೆ ಅದೇ ಅಕ್ಕಯ್ಯ ಅವಳುಂಡು ಮಲ್ತು ಹೆಂಗುಂದೆ ಬೋಡು ರೊಟ್ಟಿ ಚಿಕನ್ ಸುಕ್ಕ ಮಾರ್ನಿಂಗ್ ಸ್ಪೆಷಲ್ ಇತ್ತಾನಿಕ್ಲಿಗ್ ಪುಚ್ಚೆಂತ ಜೊಪ್ಪಬೆ ಶೇರು ನಮ್ಮನ ಎಲ್ಲೆ ಶೇರು ಮಲ್ಲ ಆತನಿತೆ ಕಣ್ಣು ಬಿಡ್ತನಿಗೆ ಈ ಜನ ಒಂದು ಫ್ಯಾನ್ ಅಂತ ಆನ್ ಆಯ್ಪು ನೀ ಪುಚ್ಚೆಲೆಗ್ ಎಂಕ್ಲೆಗ್ ಹತ್ತೊಂದು ನೆಟ್ ಏರ್ಲೆಪ್ಪು ಜಿಂಕಲು ಪುಚ್ಚೆಲೆಗ್ ಆನ್ ಮಾಡ್ತಿದ್ದೆ ದೀಪ ನೆಂಬೆ ಐಕ್ಯ ನಮ್ಮ ದಂಡೆ ಅಮ್ಮ ಪುಚ್ಚೆಲೆಗ್ ಫ್ಯಾನ್ ಆನ್ ಮಾಡ್ತಿದ್ದೆ ಅರ್ಲ ಸರಿ ಇಲ್ಲಿ ರಡ್ಜಾರಕ್ಕೆ ಕುರ್ಚಿಯಾ ಎಂಚಿನ ನರಕ್ಕ ಜೆಪ್ಪುಚ್ಚ ಇವತ್ತು ಕ್ಯೂಟ್ ಉಂಡು ಶೇರು ಉಂಡು ಒಂದು ಮಕ್ಕಳು ರಜ್ಜಾನ
ಚೋಕುಂಡಿಯ ಕಿನ್ನಿ ಹಣ ಓ ಶೇರು ಓಲ್ ಶೇರು ಬಕ್ಕ ಬರತ್ತ ಕಲ್ಲರ್ ಈ ತಿಲ್ಲಿಯತ್ತ ಬನ್ನ ಗೌಲ ಕಪ್ಪಿತ್ತು ಒಂದು ನಮ್ಮನೆ ಶೇರು ಶೇರು ಬನ್ನಾಗ ಇಂಚನ ಕಪ್ಪಿತ್ತುಂಡು ಅಂಡ ನೆರ್ದೊಂಚೂರು ಮಲ್ಲ ಎತ್ತುಂಡು ಬರ್ಪುಂಡಿ 10 ಸೂರಜ್ ತಿರ್ತುಪಾಡು ಯಾವ್ಯ ಈ ತಿರ್ತುಪಾಡಪ್ಪು ಅಲ್ಲ ಆಯ್ತಮ್ಮ ಬತ್ತುಂಡು ದಾದದೇ చేలును ముట్టాడుతులే గైస్ ఎన్న బాలేను ఫ్లాష్ లైట్ ఆపలేక కన్నుల బీత కల్లరియ పొన్నాణవ్ అందు నీకు పూరల ಗೊತ್ತಾಗುಂಡು ಅಕ್ಕನ ಲಗೇಜ್ ಎಲ್ಲ ರೆಡಿ ಆತುಂಡು ಅವಲ ಅವಕ್ಕೊಂದು ರೆಡ್ ಲಗೇಜ್ ಎಟ್ ಏತ್ 5 ಪೀಸ್ ಇತ್ತೇನು 150 ರೂಪೀಸ್ ಒಂದು ಮಸ್ತ್ ಶೋಕು ಚಾಕ್ಲೇಟ್ ಫೆಲೋರ ಆ್ಯಂಡ್ ದಾಲ ಸೋಕಿತ್ತೀಜಿ ಫಾರಿನ್ ಚಾಕ್ಲೇಟ್ ಮಾತ್ರ ಸೋಕಿಪ್ಪುನೆ ನಾನು ಅಕ್ಕಗನ್ ಪತ ಬತ್ತನ ಮಕ್ಕಳು ಪೂರ ತಿಂದೇರು ಬೊಕ್ಕ ಒಂಜಲೆಗ್ ಎಳ್ಳುಂಡೆ ಮಿಕ್ಸ್ ಮಾಡ್ತದೆ ಚಿಕನ್ ಬಾಕ್ಸ್ ಪತ ಮತ್ತದೆ ಅಂದ್ ಇಯ್ಯೋದೊಡ ಪತಂ ಫಾರಂದು ಸೊ ಇತ್ತೆಂಕಲೆಗ್ 11 ಗಂಟೆ ಅಂಡ್ 12 ಗಂಟೆಗೆ ಕಾರ್ ಬರ್ಕೊಂಡು ಸೊ ಪಕ್ಕ ಪಿದಾಡು ಹಿಡಿತ್ತೆ ಅಕ್ಕ ಬರ್ತದೆ ರೆಡಿ ಆಂದಿಲ್ಲ ದಾದದಿ ಅಂಚ ನಾನು ಈ ಬ್ಲಾಗ್ ನಿಡೆಗೆ ಎಂಡ್ ಮಾಡ್ತೆ ನೆಕ್ಸ್ಟ್ ಬ್ಲಾಗ್ ಏರ್ಪೋರ್ಟಿಗೆ ಹೋಗ್ನ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಸೊ ಅಪ್ಪ ಕಿರಿಕಿರಿ ಮಾಡ್ತದೆ ಸೊ ಈ ಒಂದು ಬ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ತಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಕಮೆಂಟ್ ಮಾಡ್ತಲೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ವೆ ಬೈ ಬೈ ಗೈಸ್.